ಉಂದಿತ್ತೆ ಗೈಸ್ ದಾತಿ ಗೊತ್ತುಂಡೆ ನೀರು ಆಟ ಬೇರಿಟ್ ಕರೆದಿರ್ಬೋದ ನೋ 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 ಬೆಳಗಿದೆ ನನ್ನ ಅಕ್ಕನಿಗೆ ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಇತ್ತೆ ಮಾರ್ನಿಂಗ್ ಹತ್ತು ಇದಾയിട്ട് ತೋಜೊಂದು ಪೂ ಕತ್ತಲೆ ಆಗ್ತದೆ ದಾದ ಪಂಡೆ ಎಂಕುಲಿತ್ತೆ ಬಯ್ಯದ ಬರ್ತು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಅಂಚಾದ ಒಂಚೂರು ನಿಕ್ಲೆಗೆ ಬ್ಯಾಕ್ ಗ್ರೌಂಡ್ ಕಾಲಿ ಕತ್ತಲೆ ಕತ್ತಲೆ ಬೊಕ್ಕ ಇನಿ ಬರ್ಸ ಬರೋದು ಗೈಸ್ ಮಸ್ತ್ ಖುಷಿ ಮಾತ್ರ ಆಂಡಲ ಫ್ಯಾನ್ ಬಂದು ಅಲ್ಟಿಮೇಟ್ ಬೇಗ ಹಾಕೊಂಡು ದಾದ ಅನ್ನು ಸ್ಲಾಪ್ ದಲ್ಲಿ ಮಣ್ಣು ಮೆಟ್ಟಿಗೆ ಅಂಚೆನೆ ಏತ್ ಬರ್ಸ ಒಂತ ಕೋಲ್ಡ್ ಆಂಡ ಕರೆಕ್ಟ್ ಆಗ್ಬಿಡ್ತು ಒಂಚೂರು ಬರ್ಸ ಬೂರ್ಂಡ ಸರಿ ಹಾಕೊಂಡು ಅಂಚ ಗೈಸ್ ನಿಕುಲ್ ನಲ್ಲ ನಮ್ಮ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಡ ಅಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚಿನ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲಿ ಅಂಚಿನ 9990 ಸಬ್ಸ್ಕ್ರೈಬರ್ ಆಯ್ ಬೊಕ್ಕ ನಮ್ಮ ಲೈವ್ ಗೆ ಬರ್ಪ ಲೈವ್ ಹಿಡ್ಕೊತೊಂದು ಪಾತಿರ್ಗ ಗೈಸ್ ಸರಿ ನಮ್ಮ ಅಂದೆ ಸಾನ್ ನೊಟ್ಟು ಪಾತಿರ್ಗ ನಿಕುಲ್ಲ ಫಸ್ಟ್ ಟೈಮ್ ಮತ್ತೆ ಪಾತಿರ್ನಾಲೆ ನಂಜಿ ಮಸ್ತ್ ಜನ ತಿಕ್ಕೇರೆ ಎಂಕ್ಲೆ ಮಾತ್ರ ಒಂಜಿ ಓಡೆ ಪೋಡಲ್ಲ ಒಂಜಿ ಎರಡು ಜನ ತಿಕ್ಕೇರೆ ಮಸ್ತ್ ಖುಷಿ ಆಪುಂಡು ಮೊರನಿ ರೀಸೆಂಟ್ ಆದ್ ಮದ್ಮೆ ಪೋಯ ಅವಲ್ಲ ತಿಕ್ಕೇರು ಮದ್ರಿಂಗಿ ಪೋಯ ಅವಲ್ಲ ತಿಕ್ಕೇರು ಅಂಚೆ ಖುಷಿ ಆಪುಂಡು ಲೆತ್ತದ ಪಾತೆರ್ನಾಗ ದೇಪಂಡ ಎಂಕ್ಲೆ ನಿಕಲ್ ಅಂದಾಜ್ ಒಂಜಿ ಪುದರ್ಗೆನ್ನ ಗೊರಗ ಗೊತ್ತಾಪುಂಡು ಹಾ ಮಕ್ಕಳು ಕಮೆಂಟ್ ಯಾರಲ್ಲವೋ ತೂಪೆ ಮೇರ್ಲ ತೂಪೇರು ಪುದರ್ ಬನಿ ಬಿಟ್ಟು ಎಂಕ್ಲೆ ಗೊತ್ತಾಪುಂಡು ಏರು ಅಂಚನೆ ಗೈಸ್ ನನ್ನದ ಒಂಜಿ ವ್ಲಾಗ್ ಪಂಡ ಈ ವ್ಲಾಗ್ ಇಡ್ದು ನನ್ನ ಎಂಕುಲ್ ದಾದ ಅನ್ಪೋ ಪಂಡ ಪ್ರತಿ ಒರಿಯನ ಕಮೆಂಟ್ಸ್ ಇಡ್ ಒಂಜಿ ಕಮೆಂಟ್ ಎಂಕುಲ್ ಪಿಕ್ ಮಂತದ ನೆಕ್ಸ್ಟ್ ವ್ಲಾಗ್ ಇಡ್ದಿಂಚಿ ಪಾಡಂ ಪೋಪಾದೆ ಒಂಜಿ ಲಕ್ಕಿ ಕಮೆಂಟ್ ದಾದ ಅನ್ಪೇರು ಶೌಟ್ ಔಟ್ ಲಕ ಆಕ್ಲಿಗೆ ಅಕಲ ಪುದರ್ ಲೆತ್ ಬನ್ಪ ಪಕ್ಕ ದಾದ ಮೆಸೇಜ್ ಪಾಡ್ದೇರೆ ಎಂಕುಲ್ ಓದುದ್ ಬನ್ಪ ಈ ವ್ಲಾಗ್ ಇಡ್ದು ಸ್ಟಾರ್ಟ್ ನನ್ನ ಅಂಚ ಒಂಜಿ ಲಕ್ಕಿ ಕಮೆಂಟ್ ನನ್ನ ಬಕ್ಕ ಏರ್ತು ಏರ್ನ ಪುದರ್ ದೆತ್ತದ ಎಂಕುಲು ಅಕಲ್ ಎಂಚಿನ ಕಮೆಂಟ್ ಬರಿತಾರೆ ಬಾಕಿ ದಕ್ಕಲ್ಲಕ ಎಂಕುಲು ಖಾಲಿ ಹಾಟ್ ಕೊರೊಂದು ಫೋನ್ ದಿಜ್ಜ ಪ್ರತಿ ಒರಿಯನ ಮೆಸೇಜ್ ತೂಪ ಅಕಲೆಗೆ ಸಪರೇಟ್ ಆದ ರಿಪ್ಲೈ ಮಲ್ಪ ದಯಪಂಡ ರಿಪ್ಲೈ ಯಾನ್ಲ ಮಲ್ಪ ಮೇರ್ಲ ಮಲ್ಪೇರು ಸೊ ರಡ್ಡು ಜನಲ ರಿಪ್ಲೈ ಮಲ್ಪ ಎಂಕುಲು ಎಂಕ್ ಗೊತ್ತಾಯ್ಜಿಡ ಕೆಲವು ಪುರ ಈ ದಾದವನ್ ಪೇರು ಬಾಲ್ಯದ ರಿಲೇಟೆಡ್ ಆವಾಡ್ದು ಅಲ್ಲ ಇತ್ತಂಡ ಮೇರ್ ರಿಪ್ಲೈ ಮಲ್ಪೇರು ನಾರ್ಮಲ್ ಇತ್ತನೆ ಯಾನ್ ಮೇರೆಗೆ ತೋಚ್ಪಾಯ್ತುಲೆ ಮೇರಿರೆಗ್ ಹಾಯ್ ಪಂಡೇರು ಮೇರಿರೆಗ್ ಹೆಲೋ ಪಂಡೇರು ಬಂದೆ ರಪಕ್ಕ ಒಂಜಿ ಮೆಸೇಜ್ ತೋಚ್ಪಾಯ್ ಆರೈಕ್ ದಾದ ರಿಪ್ಲೈ ಮಲ್ಪೇರು ಹೊರ ಆರೆ ಮಲ್ಪೇರು ಇಜಿನ ಎಂಡ ಬನ್ಪೇರು ಆರೈಕ್ ಇಂಚ ರಿಪ್ಲೈ ಮಲ್ಪೇರು ಅಂಚ ಟೈಪ್ ಮಲ್ತು ಬಿಡ್ಪಿನ್ ರಪಕ್ಕ ಅಂಚ ಅವೊಂಜಿ ನೆಕ್ಸ್ಟ್ ನಿಕ್ಲೆಗ್ ಒಂಜಿ ದಾದನ್ ಪೇರು ಎಸ್ ಅವೇ ಒಂಜಿ ಕಮೆಂಟ್ ಒಂಜಿ ಪಿಕ್ ಮಂತದ ಒಂಜಿ ಪನ್ಪುನ ರಾಂಡಮ್ ಒಂಜಿ ಕಮೆಂಟ್ ಒಂಜಿ ಪಿಕ್ ಮಲ್ಪ ಎಂಕ್ಲೆ ಒಂಜಿ ಸೊ ಹೈಯೆಸ್ಟ್ ಕಮೆಂಟ್ ಮಂಪ್ಲೆ ತುಕ ಏರ್ನ ಪೇರ್ ನೆಕ್ಸ್ಟ್ ಬಗ್ಗೆ ಎಂಕ್ಲೆ ಗೊತ್ತಿಪ್ಪುಂಡು ಏರ್ ಜಾಸ್ತಿ ಕಮೆಂಟ್ ಮಲ್ತೊಂದುಲ್ಲೇರ್ ಬಂದು ಅಕ್ಲೇನಂತ 100% ಪಿಕ್ ಮಲ್ಪ ಬಟ್ ಅವೇ ಮಾತೇರ್ನಲ್ಲ ಹೊರನೆ ಒಂಜೆ ವಿಡಿಯೋ ಹಾಪುಜಿ ಬೇಜಾರ್ ಮಲ್ಪೊಡ್ಚಿ ಇನ್ನಿವರಿಯನ ಕಮೆಂಟ್ ಪಿಕ್ ಅಂಡ ಎಲ್ಲ ಕುಡರಿಯನ ಪಿಕ್ ಮಲ್ಪ ರಾಂಡಮ್ ಆದ್ ಸೆಲೆಕ್ಟ್ ಮಲ್ಪು ನಿಂಗೆ ದಲ ಐಟ್ ದಲ ವಿಶೇಷ ಅಂದತ್ತು ದಯಪಂಡ ಮಾತಾಡ್ಲ ಆಲ್ಮೋಸ್ಟ್ ಅದು ಮೋಕೆಡ್ ಮೆಸೇಜ್ ಮಲ್ಪೇರು ಅಕ್ಕುಲ್ ಕಮ್ಮಿ ಮೊಕ್ಕುಲ್ ಜಾಸ್ತಿ ಇಂದಲ್ಲ ಎನ್ನದ್ ಮಲ್ಪನತ್ತು ಒಂಜಿ ನಿಕುಲ್ ಒಂಜಿ ಮೆಸೇಜ್ ಪಾಡೊಂದುಲ್ಲ ನಿಕಲ್ನಲ್ಲ ಒಂಜಿ ಪುದರ್ ಎಂಕುಲ್ ಒಂಜಿ ಲೆತ್ತು ಪನಡು ಒಂದು ಎಂಕ್ಲೆಗ್ ಆಸೆ ಅಂಚೆ ಎಂಕುಲ್ ಒಂಜಿ ಪ್ಲಾನ್ ಮಲ್ತಾ ಈ ನಿಡ್ದು ಬೊಕ್ಕ ನನ್ನ ಒಂಜಿ ಕಮೆಂಟ್ ಪಿಕ್ ಮಲ್ತದು ಇಜಿನ ಒಂಜಿ ಫಸ್ಟ್ ಕಮೆಂಟ್ ಏರ್ನ ತೂಕ ಅಕ್ಲೆನೊಂಜಿ ಪನ್ಕ ಅಂಚ ತೂಕ ಓಲ್ಡೆಸ್ಟ್ ಕಮೆಂಟ್ ಎಂಕ್ಲೆ ಗೊತ್ತಾಪುಂಡು ಏರ್ನ ಅಂದ್ರೆ ಅಕ್ಲಿನ ಅಕಲ್ನ ಪುದರ್ ಲೆತ್ ಪನ್ಕ ಅಕ್ಲ ದಾದ ಮೆಸೇಜ್ ಮಲ್ದೆ ಇರುದು ಪನ್ಕ ಗೈಸ್ ಇಂತ ವ್ಲಾಗ್ ದಾದ ಪಂಡ ನಮ್ಮ ಒಂಜಿ ಲಾಸ್ಟ್ ದ ವಿಡಿಯೋ ಬಂದ್ಲಕನೆ ಕಪಲ್ ಚಾಲೆಂಜ್ ಕಂದ ನನ್ನತ್ತೆ ನಿಕ್ಲೆಗ್ ಆಲ್ಮೋಸ್ಟ್ ಪ್ರತಿ ವಿಡಿಯೋ ಅಡ್ಲ ಒಂಜಿ ದಾದಾಂಡ ಒಂಜಿ ಎಲ್ಲಿಲ್ಲೇ ಚಾಲೆಂಜಸ್ ಅಂಡ್ಲ ತಿಕ್ಕುಂಡೆ ಎಂಕ್ಲ ಡೈಲಿ ಮಾಡುಜಾ ಚಾಲೆಂಜ್ ವಾರಡ್ ಒಂಜಿ ರಡ್ ಸತಿ ತೂಕ ಅಂದ ಟ್ರೈ ಮಾಡ್ಕೊಳ್ಳಿ ದಯಪಂಡ ಈ ಇನ್ಸ್ಟಾ ಆಯ್ತು ನೆಟ್ ಪುರ ಕೆಲವು ಪುರ ಚಾಲೆಂಜಸ್ ಪುರ ಬರೋದುಂಟು ಕಪಲ್ ಚಾಲೆಂಜಸ್ ಅವೇನ್ ಟ್ರೈ ಮಲ್ಪುಗ ದಯಪಂಡ ತಿನ್ಪಿನ ಬಿರು ವಿಷಯ ಮೇರೆ ಒಂಚೂರು ಪಿರಾನಿ ಅವು ಯಾನ್ ವಿನ್ ಆಡಲ್ಲ ಯಾನೆ ತಿನ್ನೋಡು ಸೋತುಂಡಲ್ಲ ಯಾನೆ ತಿನ್ನೋಡು ಬೊಕ್ಕದಾದ ಪಂಡ ಗೈಸ್ ಇನ್ನು ಒಂಜಿ ಬರ್ತ್ಡೇ ಫಂಕ್ಷನ್ ಉಂಡು ಪೋರೆಂಡು ಅಂಚ ಮಾಮಿನ 5ನೇ ವರ್ಷದ ಬರ್ತ್ಡೇ ಉಂಡು ಅಂಚ ಅಡೆ ಪೋಪಿನ ಬೊಕ್ಕ ಪೊಪ್ಪನ ಫ್ಯಾಮಿಲಿ ದಕ್ಕಲ್ ತಿಕ್ಕಂದೆ ಮಸ್ತ್ ಸಮಯ ಅಂಡ್ ಎಂಕ್ಲೆಗ್ ರಾಜರೆಗಂತೂ ತಿಕ್ಕದಿನ ಹೆಜ್ಜಿ ಅಂದ್ ಸುಮಾರು ಸಮಯ ಅಂಡ್ ಪೋಯಿ ಅಡೆಗೊರ ಒಂದೊಂಜಿ ಚಾಲೆಂಜ್ ಮುಗೀತದ ಸೊ ರಾಜರ್ ರೆಡಿ ಉಲ್ಲದತ ಸೋಪರ ರೆಡಿ ಸೋಪ್ ನುಂದು ಪೋಯ್ ಹಬಡ ಒಂಜಿ ಚಾಲೆಂಜ್ ನಮ್ಮ ಆಕ್ಸೆಪ್ಟ್ ಮಂತೋನ್ಗ ಪೋಯ್ ಯಾನ್ ಆಕ್ಸೆಪ್ಟ್ ಮಲ್ದೆ ಈ ಸೋಪರ್ ರೆಡಿ ಅಲ್ಲಿ ಬಲೆ ರಾಜರೆ ಬಲೆ ಎಸ್ ಬತ್ತೆ ಅಂಚ ಬತ್ತೆ ಗೈಸ್ ಎಂಕುಲ್ ಒಂಚೂರು ಇಕ್ಕಟ್ಟೆಡ್ ಒಂಜಿ ಚಾಲೆಂಜ್ ಮಲ್ತೊಂದುಲ್ಲ ಅತೆ
ಅದೇ ರಜೆ ದೇವಂಡ ಇತ್ತ ತಿರ್ತು ಪೋಂಡ ಚಾಲೆಂಜ್ ಲಗಡ್ದೆ ಪೋಲು ದೇವಂಡ ಎನ್ನ ಫೇಸ್ ಉಂಡ ಮೇರ್ನ ಫೇಸ್ ಉಂಡ ರಪ್ಪ ಗುಲಿಪೋರೆ ಸ್ಟಾರ್ಟ್ ಮಾಡ್ತಾರೆ ಚಾಲೆಂಜ್ ಅತ್ತು ಬೊಕ್ಕ ಇಂಕ್ಲಿಗೆ ಮಲ್ಲ ಚಾಲೆಂಜ್ ಅಂಚೆ ಗೈಸ್ ತುಲೆ ಎಂಗಲ ಫಸ್ಟ್ ಚಾಲೆಂಜ್ ಬನಲೇಡ್ ಒಂಜಿ ಐಸ್ ಉಂಡು ಬನಲೇಡ್ ಸಜ್ಜಿಗೆ ಮಾತು ಬನಲೇಡ್ ಸಜ್ಜಿಗೆ ಏನ್ಬಿರಿ ಬನಲೇಡ್ ಐಸ್ ದೀತ ಸೊ ಇಂಕ್ ದಾದ ಮಂಡ ರೌಂಡ್ ಶೇಪ್ ಬರೋಡಿತ್ತೆ ನೈಕೋಸ್ಕರ ಇಂಚ ಆಗೆಲ್ಲ ಓ ಐಸ್ ತುಂಡ ಅಣ್ಣ ಒಂದೇನಿತ್ತೆ ಒಂದಿತ್ತೆ ಅರ್ಧ ನೀರ್ ಹಾಂಡ್ ಬಾಬಾ ಒಂದಿತ್ತೆ ಗೈಸ್ ದಾತಿ ಗೊತ್ತುಂಡೆ ಅಂಚತ್ತು ಇಂಚ ದೀಪಿನಿ ಇಂಚ ದೀದ ರಡ್ಡು ಜನಲ್ಲ ಅಂಚಿಡ್ ಇಂಚಿಡ್ ಪತ್ತೊಂಡ್ರೆ ಏರ್ ಎತ್ ಪೂರ್ತಿ ಪತ್ತೊಂಡು ಏರ್ ತೂಕ ರಾಜರೇ ರೆಡಿ ಇಲ್ಲ ಇರುತ್ತೆ ಸೋಪನೆ ಇರಾಗ ಒಂದು ಬರ್ಚ ಪ್ರೈಸ್ ಬರ್ಚ ಪ್ರೈಸ್ ಜನ ಧರ್ಮಗ ಐಸಿನ್ ಪತ್ತೊಂದು ಮಲ್ಲೆಜಿದ ಬೆಗತ ಒಂದುಂಡು ಅಂಚ ನೆತ್ತ ವಿನ್ನರ್ಗೆ 500 ರೂಪಾಯಿ ಒಂಜಿ ಪ್ರೈಸ್ ಈರ್ ಫಸ್ಟ್ ಜೀಲೆ 500 ಅದ ತವನ್ನ ಬರ್ಸಿ ಈರ್ನ ಪುರ ಎನ್ನನೆ ಅಂಚ 500 ರೂಪಾಯಿ ಪ್ರೈಸ್ 500 ರೂಪಾಯಿ ಪ್ರೈಸ್ ಬೊಕ್ಕ ಸೋತಿನಾಗಲೆಗ್ ನೆಕ್ಸ್ಟ್ ಚಾಲೆಂಜ್ ಉಪ್ಪು ನೆಂಕಿತ್ತೆ ಇನ್ನಾಪಿನ ಐಕೋಸ್ಕರ ಈರ್ ಇಂಚ ಚಾಲೆಂಜ್ ಎತ್ತನಂದ ಇನ್ನಾವುದಿಲ್ಲ ಎಂಕಲ್ಲ ಪುರ ಇಲ್ಲದ ದೈವದ ಕಾರಣಕ್ಕೆ ನಮಗೆ ಗೊತ್ತು ಅಂಚ ಅವೇ ನೆಕ್ಸ್ಟ್ ಒಂದು ಈ ಚಾಲೆಂಜ್ ಏರ್ ಲೂಸ್ ಆಯ್ತಲೆ ಆಕಲೆಗೆ ನೆಕ್ಸ್ಟ್ ವ್ಲಾಗ್ ಟೈಟ್ ಆಕಲು ಎಂಚಿನ ಬಂದ್ಪಿರ ಪೂರ ಎಸ್ ಪನಂಬೋಡು ಎಸ್ ಆರ್ ನೋ ಚಾಲೆಂಜ್ ಇರುತ್ತೆ ಎಸ್ ಆರ್ ನೋ ಇಜ್ಜಿ ಎಸ್ ಬಂಡ್ರೆ ನೋ ಆಪ್ಷನ್ ಇಜ್ಜಿ ಅಂಚ ಸೊ ಆವತ್ತೆ ಸರಿ ಅಪ್ಪಂಡೆ ನಮ್ಮಂಜಿ ಟೈಮ್ ಸ್ಟಾರ್ಟ್ ಮಾಡಿ 10 ನಿಮಿಷ ದೇಪ್ಲಿಗೆ ಬಾಬಾ ರೆಡಿ 1 2 3 ಇಂಚ ಬತ್ಲೆ ಅಂಚ ಬರ್ಚಿ ಇಂಚ ದೀಲೆ ಬರ್ಚಿ ಇಂಚ ಕೈ ದೀಲೆ ರೆಡಿ 1 2 ಸ್ಟಾರ್ಟ್ ಬಿಟ್ಲೆ ಕೈ ತಪ್ಪ ಯಾರು ಕರೆಕ್ಟ್ ದೀತ ಐಂಬಿರಲ್ ದೀತೆ ಅದೆಲ್ಲ ಬಂದು ಕೊಂಡು ಪೂರದೆ ಬುಡ್ಲೆ ಪೂರದೆ ಪಡ್ ಬಾಬಾ ಇಚ್ಚಿ ಎಲ್ಲ ಕರೆಕ್ಟ್ ನೀರು ಟಚ್ ಮಾಡ್ಬುದಾರು ಟಚ್ ಮಾಡ್ತದೆ ನಾನು ನೀರು ಬಿಡ್ಲೆ ನೀರು ಸೋತಾರೆ ಅಲ್ಲ ಇರ್ದೆ ಬಂದೇನು ಅಲ್ಲ ಚಿಕ್ಕಿ ಚಿಕ್ಕಿ ಮಾಡ್ಬೇ ಇಂಚಿನಯ ಈರ್ ಜಿಗಿ ಜಿಗಿ ಅಂತೇಳಿ ಅನ್ಮಿಗೆ ಹಿಂಗೆ ಅನ್ಬೇ ಮಾತ್ರ ಕೈ ಮಾತ್ರ ಸತ್ಯ ಮರ ಕಟ್ಟಣೆ ಅನ್ನ ಬೆಗರ್ ಒಂದು ಬಾರ್ ಜೋಲಿ ಒಂದು ವೆರಿ ಗುಡ್ ನಿನಗೆ ಬೆಗತರಿ ನಾನು ಗಾಳಿ ಆಗುವೆ ತಿತ್ತೋಡೆ ಹೋಗಿ ನೀರ್ನ ಓರು ದೆಪ್ಪತ್ತೊನ್ಲಿ ಹೌದನ್ನ ಅದು ಬಂದ್ಬಿಡ್ತಿರ್ಬಿಡು ಈರ್ ಪೂರ ಬಿಡ್ತಾರೆ ಯಾ ಟಚ್ ಇಡಲ್ಲ ಈರ್ನ ಹೆಂಗಿನ ಟಚ್ ಇಡುತ್ತ ಬುಡ್ಲಪ್ಪ ನೀರು ಬಿಡ್ಲಿ ಅಲ್ಲ ಪೂಜಿ ಏನನ್ ಬಾರಿ ಮಕ್ಕರ್ ಅಂತ ಅಂತೀರಿ ಈರ್ ಸೋಪ್ ಬಾರನೆ ಸೋಪ್ ಪೂಜಿ ಆಹಾ ಒಂಜಿ ದಾದನ್ ಪೇರು ಸೆಕೆಕ್ ಲೈಕ್ ಅವನು ಕೊಂಬ ಬಿರಿ ದೀತಿ ಒತ್ತು ಈರ್ನ ಎತ್ತುಂಡು ತೂಪೆ ಎನ್ನ ತೂಲೆ ಎನ್ನ ಟಚ್ ಇಡಂದೆ ಎನ್ನ ಅವ್ನು ಗುಡ್ಡಿ ಸಹ ಮತ್ತೆ ಅಂಡ್ ದೀನ್ ಅಲ್ಪ ಇನ್ನಿನೇ ಅಲ್ಲ ಇದು ಕುಂಬಾರುಂದೆ ಕೋಲ್ ಕುಂಬಾರಿ ಎಂಕು ಸೋಕ ಒಂದು ಸತ್ಯ ಅಲ್ಲ ದಾಬಂಡೆ ಐಸ್ ಜ್ಯೂಸ್ ಎಂಕು ಚೆಂಕು ಚೆಂಕು ಬಲ್ಲಕ ಒಂದು ಮುಲ್ಪ ತಾದಿ ಜೋಜೋ ಅಪ್ಪ ಸತ್ಯ ಮರೋಡಂದ ಎನ್ನು ಮಂಡು ಬಿಚ್ಚು ಹತ್ತತ್ತು ನೆತ್ತರೆ ಸರ್ಕ್ಯುಲೇಟ್ ಆಯ್ಜಿ ಬಲ್ಲಕ ಒಂದು ಮತ್ತೆ ಯಾವಿನ್ನ 500 ರೂಪಾಯಿ ರೀ ಬರ್ಚಿ ಎಂಕ 500 ರೂಪಾಯಿ ಎನ್ನ ಬರ್ಸಿಡು ಪಡ ಸೋತಿನಾಕಲು ಎಲ್ಲ ಹಿಡ್ದು ಬೊಕ್ಕ ದಾಲಜ್ಜಿ ಎಂಕ ಒಂದಿನ ಇಡೀ ಹಸು ಬರೋಡು ಎಂಕ ಕೆಲವು ಬೇಲ ಬೆರಿಗಿರ್ಬಾರ ಬರೋ ಅಯ್ಯೋ ಯಾನ್ ಸೋಪರ್ ಬೆಲ್ಲಿಂದ ಎನ್ನುತ್ತೀನಿ ಆಡ ಆಯ್ಜಿ ಗೈಸ್ ಮಸ್ತ್ ದಾದ ನಂತರ ಚುಮ್ ಪಲ್ಲ ಕಾಣಿ ನಿಕುಲ ಟ್ರೈ ಮಾಡ್ಲೆ ನಿಕುಲ ತುಯಿನಾತು ಸುಲಭಜ್ಜಿ ಮಾತ್ರ ಎಂಕೆ ಲಾಸ್ಟ್ ಎನ್ನ ಕೈ ಮರಾಟದ ನಂದು ಅಮ್ಮನೊಟ್ಟು ಮೆನಿ ಚಾಲೆಂಜ್ ಅನ್ನ ಗ್ಯಾರಂಟಿ ಯಾರು ಲಾಸ್ಟ್ ಮುಟ್ಟಲ್ಲ ಅನ್ಪದ ಯಾನ್ ಸೋಪ್ ಅವ್ರ 6 ನೋಟು ನೆನಪು ಗೈಸ್ ನಮ್ಮ ಚಾಲೆಂಜ್
ಸರಿ ಇತ್ತ ನಾವು ಒಂಜಿ ದದನ್ ಪೇರು ಮಾಮಿ ಎಲ್ಲದ ವಿಡಿಯೋ ಎಡ್ತುಲೆ ಎಲ್ಲದ ನನ್ನಾತ್ ಗಮ್ಮತ್ ಉಂಟು ದಾಪಂಡ ಪೂರೆಕ್ಲ ಮೇರೆ ಎಸ್ ಬನ್ನೋಡು ಇಲ್ಲ ಏನ್ ದಾದ ಪೂರ ಎಸ್ ಬಂದ್ ಸರಿ ಗೈಸ್ ನಮ್ಮತ್ತೆ ಒಂಜಿ ಮಾಮಿನ ಒಂಜಿ ಬರ್ತ್ಡೇ ಪೋದ್ ಬರ್ಕ ಅವಳು ಕೊಕ್ಕ ಪೂರ ಚಿಂದ್ ಬರ್ಕ ಆಯ್ತು ಜೈ ಆರಾತೆ ಬೆಳಗಿದೆ ನನ್ನ ಅಕ್ಕನಿಗೆ ಅತ್ತೆ ನೀವು ಇಂಚೆ ಮಲ್ಪೋಣ ಇಜಿ ಯಾಕೋ ಮಲ್ದಿನ ಸರಿ ಇಂಚೆ ಅವು ಇಜ್ಜಿ ಯಾಕ ಮಿಸ್ಟೇಕ್ ಆಗುತ್ತೆ ನೆಟ್ ಒಂದು ಪಟ್ಟಿ ಬರ್ಬೇಕು ಅದು ಫಸ್ಟ್ ದೆಪ್ಪಡು ಪ್ರಿಂಟ್ ಔಟ್ ಫುಲ್ ಪ್ರಿಂಟ್ ಔಟ್ ಯಾನ ಆಯ್ತು ಬಿಲ್ಲ ವಿಡಿಯೋ ಮಾಡ್ಬೇಕು ಪ್ರಿಂಟ್ ಔಟ್ ಈಗ ಹಾಯ್ ಬಲ್ಲೆ ದೊಡ್ಡ ಹಾಯ್ ಅರೆ ಬಾಬು ಗೊತ್ತಾಗಲ್ಲ ಪೂರ ಎಲ್ಲ ಕುಂದಿರ್ ಗೈಸ್ ಚಿಕ್ಕನ್ ಹಾಕಲ್ ಪೂರ ಅಲ್ಪ ಪೂರ ಕುಲ್ದಿನ ಕೊಟ್ಟು ಚಿಕ್ಕನ್ ಹಾಕಲು ಒಂದು ಮಾಮಿ ಅವು ಬರ್ತ್ಡೇ ಮಾಮಿ ಒಂದು ಏನು ಮೆಗ್ದಿ ಅದು ಒಂದೊಂದು ಚಿಕ್ಕಿ ಒಂದೊಂದು ಚುಕ್ಕಿ ಒಂದು ಚುಕ್ಕಿ गाइस एनिता बर्थडे बारी खुशी अंडी बारी खुशी अण्णते समाधान अण्णते फुल खुशी खुशी सरी सरी गाइस एनिता वीडियो नानी डेगे एंड मनपे ನನ್ನ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ವೆ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ರಡ್ಡು ಜನ ಮಾವಿನ ವಿರಾಟ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಯೆಸ್ ಸಪೋರ್ಟ್ ಮನ್ಪ್ಲೇ ಅದೇ ಒಂದೊಂದು ಈ ವ್ಲಾಗ್ ನಾನಿ डेगे एंड मनपे ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ವೆ ಟಾಟಾ ಬಾಯ್ ನಮ್ಮ ಒಂಜಿ ಲಕ್ಕಿ ಕಮೆಂಟ್ MNGZ ಮೇರ್ನ ಪುದರ್ ಗೊತ್ತುಜ್ಜಿ ಬಟ್ ಸಪೋರ್ಟ್ ಮಂತೊಂದೇ ಒಲ್ಲೇರು ಬ್ಲಶ್ ಹಾರ್ಟ್ ವಿಕ್ಟ್ರಿ ಮಾತೆಲ್ಲ ಕಡಪುಡ್ಬೇರೆ ಸೊ ಮೇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್